Unprevented. Better.
ಮಾತ ಬಲೆ ಟುಗೆದರ್ ಲೈವ್ ಉಂಡು ಟುಗೆದರ್ ಲೈವ್ ಉಂಡು ಒಂಜಿ ಎನ್ನ ಮೆಗ್ಗೆ ಬರ್ಪೆಗೆ ಲೈವ್ಗೂ ತೂಕ ಏರ್ ಪಂದು ವೆಯ್ಟ್ ಮಾಡ್ಬೋದು ಶೋಭೋಲ ಟ್ರಾನ್ಸ್ಲೇಷನ್ ಇಜ್ಜಿ ಮಾರ ನೆಟ್ ಟ್ರಾನ್ಸ್ಲೇಷನ್ ಆಪುಜಿ ಪೂರಾ ಇಂಗ್ಲಿಷ್ ಹಾಯ್ ನಮಸ್ತೆ ಸೂಪರ್ ನೈಸ್ ಒಂದು ಶೋಭಾ ದೀಪ ಬರ್ಪೆಗೆ ತೂಕ ಟುಗೆದರ್ ಮಂತೆ ಅನ್ ಪೋಸ್ಟ್ ಪಾಡ್ದ ಆ ಅವೇಕೆ ತು ಮುರಂದ ಲೆಕ್ಕನೆ ಮನ್ಪರ ಬಲ್ನ ಈ ಬರ್ಪನ ಯಬ್ಬಾ ಒಂಡೇಗೋ ಅವು ದಾದಯ ನಿಕ್ ಇಂಕ್ ಇಂಗ್ಲಿಷ್ ಟ್ರಾನ್ಸ್ಲೇಷನ್ ಆತಿಜಿ ಮಾರ ಸಂತೆ ಇಂಚಿ ಕರ್ಮದ ಟ್ರಾನ್ಸ್ಲೇಷನ್ ಬೆಚ್ಚಪ್ ನಿಂಕ್ ಆಲ್ ಮೆಸೇಜಸ್ ಆರ್ ವಿಸಿಬಲ್ ಬಂಡ ಯಾ ನಾನ ಎಂಚಿನ ಹೋದ ಅವು ನೆಕ್ ಕೊರ್ನಂಡತ ನಿಕ್ ಮೆಸೇಜ್ ಅಂಚೆನೆ ಬರ್ಪುನಿಯಾ ಹಾಯ್ ಶೋಭಕ್ಕ ಕೃಷ್ಣಮೂರ್ತಿ ನಮಸ್ತೆ ಲೈಕ್ ಕೊರ್ಲೆ ಮುಜ್ಜನ ಬೈದೆ ಮಂಜಿ PRJ ಶೋಭಾ ಕೃಷ್ಣಮೂರ್ತಿ ಹಾಯ್ ಭಾರತ್ ಸಿಸ್ಟರ್ ಹಾಯ್ ನಮಸ್ತೆ ಗೊತ್ತಿಲ್ಲ ಒಂಜಿ ಮೆಕ್ಕೆ ಬರಲ್ಲೇನ ಲೈವ್ ಉಡವೆ ಒಂತ ಕೊರ್ತು ಒಂಜಿ 10-20 ನಿಮಿಷ ಉಪ್ಪಿಗೆ ದೀಪು ಅವೇ ನೀಡೆ ನಿನ್ನ ಮುಖದ ಬಣ್ಣ ಹಿಂಗಾಗಿರುತ್ತೇವೆ ಅಚ್ಚುತನಿಟ್ಟು ಅಚ್ಚು ಮುಡಿದು ತೋದ ಸೋದರನು ಹಾಯ್ ನಿನ್ನ ಬನ್ನಗ ಟ್ರಾನ್ಸ್ಲೇಷನ್ ಆದ್ ಬರ್ಪುಡು ಅಂಡ ಹೌದಾನೆ ಬಾಕಿದಗಲ ಬನ್ನಗ ಅಂಚ ಓಲೇರು ಪೂರ ಜನಕ್ಕೂ ಬರ್ಪುನಿ ಇಜ್ಜಿ ಹೈಡ್ ಉಂತೊಚ್ಚಿ ಬತ್ ಪಾತಿರ್ಲೆ ಐಡು ತರ ಕೂಡ್ಸಿ ಬತ್ ಪಾತಿರ್ಲೆ ಕೂಡ್ಸಿ ಬಂಡ to go watch the match. ಓ ಇಲ್ಲಿ ಮ್ಯಾಚ್ ತೋರ ಬಪ್ಪಾರ
ಓಕೆ ಓಕೆ ಮ್ಯಾಚ್ ತೆಲೆ ಇನಿ ಕ್ರಿಕೆಟ್ ಮ್ಯಾಚ್ ಆತಾ ಶೋಭದಾದ ಪಾತೆರು ಜಯ ಅಯ್ಯ ಒಂತ ಪಕ್ಕ ಅವನಿಗೆ ಅವ ಅಭ್ಯಾಸ ಬುಡಡ ಬಜ್ಜು ಉಂಡರ ಬರಬೇಕ ಉಂಡೆ ಒನಸ್ಯಾಂಡ್ ಟುಗೆದರ್ ಉಂಡು ಉಂಡು ಪಾರ್ದೆ ದೀಪ್ ಬರ್ಪೆ ಆಯ್ ಬರೋಡತ ಪೋಸ್ಟ್ ಪಾರ್ದೆವಲು ಮುರಂದಲಕ್ಕನೆ ಅಂಚನೆ ಗೊತ್ತು ನಾಂಡು ಅಂಡ್ ಮುಂದು ಮೆಸೇಜ್ ಟ್ರಾನ್ಸ್ಲೇಷನ್ ಜತೆಯ ಸಂತೆ ಕಡೇಜನ್ ಲೈಕ್ ಕೊಡ್ತೀನಿ ಕೃಷ್ಣಮೂರ್ತಿ ಲೈಕ್ ಕೊಡ್ತು ಜಾರ್ ಎಷ್ಟು ఉండరే శోభక్క ట్రాన్స్లేషన్ ఇచ్చేత హాయ్ రానే అంచా శోభా ಟ್ರಾನ್ಸ್ಲೇಷನ್ ಆ ಒಂದು ಜಿ ಮಿಜಿ ಹೌದಾ ನೆಂಚಾ ಹೌದಾದ ಇನಿ ದಾದ ನಾಂಡ್ ಮಾರೆ ಶೋಭಾ ಶೋಭಾ ದಾದ ನಾ ಬಿಲಾಂಡ್ ಅರೆ ಎಂಚೆ ಐಡೈ ನಾವು ಅಬ್ಬಾ ದಾಯಿ ರುಜಿ ಅನ್ನಾಯ್ಡು ಬಂತೆ ಓ ದೇವರೇ ಅವು ದಾದನ ಆಪ್ಷನ್ ಬರೋದುಂಡಿ ಸಂತೆ ಇಂಗ್ಲಿಷ್ ಬರೋದು ಇಂಗ್ಲಿಷ್ ಹತ್ತು ಬೇತೇನೆ ಅಂದ್ ಬರೋದು ನವೆ ನಾನು ಟ್ರಾನ್ಸ್ಲೇಷನ್ ಮನ್ಪೇರು ಪೋಯಿ ನಾವೀರ್ನ ಒಂಚೂರು ಐಡ್ ದೆತ್ತೇವೆ ಬೋಡ್ ಬಂದ್ ಮಂತಿನತ್ ದೆತ್ತೆ ಅನ್ನೈಡ್ ಮಂತೆ ಒಬ್ಬ ದೇವರ ಮೂಡಿದ್ ಲೋಕ ಇಜ್ಜೇಕ್ ದಾದ ಅಣ್ಣಂದು ಓ ದಾದನ ಬರೋದುಂಡು ಹಾಯ್ ಹಾ ನಾನ್ ಸೂಪರ್ ಆಗಿದ್ದೇನೆ ನೀವೇಗಿದ್ದೀರಾ ಸಂತೋಷ್ ಕುಮಾರ್ ಎಂಕವು ಕನ್ನಡದು ಇಂಚ ಬರೊಂದಿಜ್ಜ ದಾದನ ಬೇತೆ ಬರೋದು ಲೈಕ್ ಕೊರ್ಲೆ ಮಾತ ಬದ್ದದವೆ ಹಲೋ ಪಿಲ್ಲಿವಾ ಪಿಲ್ಲಿವನಾ ಓ ಪೈಲ್ವನಾ ಲೈಕ್ ಕೊಡಿ ಆಯ್ತಾ ಸ್ಕ್ರೀನ್ ಸ್ಮಾಲ್ ಆಗಿದೆ ಅದಾಗಿದೆ ಟುಗೆದರ್ ಮಾಡಿದ್ದೇನೆ ಒಬ್ರು ಬರ್ತಾರ ಅಂತ ಹೇಳಿದ್ರು ಅವರದ್ದು ಸುದ್ದಿನೇ ಇಲ್ಲ ಈಗ ಕ್ಯಾನ್ಸಲ್ ಮಾಡ್ತೇನೆ ಹೋಗಿ ಗಂಟೆ ಕಾಲ್ಗೆ ಓರ್ಮ ಅನ್ ಬರ್ತೇನೆ ಬರ್ಪೆ ಬಂತೆ ಶೋಭಾ ಅದು ಆಯನ ಸುದ್ದಿ ಇಜ್ಜಿ ಬರ್ಪಿಜೆ ನಾನು ನೀ ದಾದನ ಬರೋದುಂಡಿ ಓ ಕೃಷ್ಣಮೂರ್ತಿ ಅವು ದಾದನ ಒಂದು ದಾದನ ಬರೊಂದುಂಡು ಗೊತ್ತಾ ಒಂದಿಜ್ಜಿ ದಾದ ಪಂಡದು ಇಂಚಿನ ಟ್ರಾನ್ಸ್ಲೇಷನ್ ಆವೊಂದುಂಡು ಹಿಂಗೆ ಗೊತ್ತಾಪುಜಿ ಗೊತ್ತಾಪುಜಿ
ಮೊಬೈಲ್ ಗೊಂಜಿ ಲಿಂಬೆ ಕಟ್ಲೆ ಬಾರ್ತಕ್ಕ ಆ ಕಟ್ಟುವ ಲಿಂಬೆ ಪನ್ನೆಡ್ಡಾಡು ಅವರು ನಾಳೆ ಬರ್ಬೋದು. ಯಾಕೆ ಬೇಗ ಬರ್ತಾರೆ, ಬರ್ಬೋದು ಇವತ್ತು. ವರ್ಮ ಮುಟ್ಟ ತುಲೆ ಆ ನಿಜರ ಬಗ್ಗೆ ಕ್ಯಾನ್ಸಲ್ ಅನ್ಪ ಕ್ಯಾನ್ಸಲ್ ಮೆಂಬರ್ ಆಪುಂಡ ಲೈವ್ನು ಚಿಕ್ಕ ಸ್ಕ್ರೀನ್ ದೀಪು ಓಲ್ಲ ಮಾರೆ ಅವರ ಬಲ ತೂಲ ಬರ್ಪೆ ಬನ್ನಿಯ ಮಂಗೆ ಚೆಕ್ ನಾಡೋದಿಲ್ಲೇನಾ ಹೌದೇ ಆರು ಬರ್ನಗ ಬೊಲ್ಪಾಪುಂಡಿಯೇ ತೂಪೆ ತೂಪೆ ಇತ್ತೆ ಅಂತ ತಕ್ಕೊಚ್ಚೇನು ಎಗ್ಗಿ ಟುಗೆದರ್ ಬರ್ಚಿ ಮಾರ್ರೆ ಬರ್ಪೆ ಬಂಡಿ ಗೊತ್ತಂಡೆ ಟುಗೆದರ್ ಬರ್ಬೇಕ ಲೈವ್ ಆನ್ ಮಂತಿಲೆ ಎಂದು ಪತ್ತಿ ಜೇಡು ಪಕ್ಕ ಪಂಡಲ ದೀಪು ಜನ ಸತ್ಯ ಬರ್ಪಾರು ತಕ್ಪ ನಾನು ಬೇಗ ಬರ್ಪೆ ಬಂಡೆ ಆನೈಕ್ ತೂಕ ಬರ್ಪೆ ಜನ್ಸ್ಗಾನು ಆ ಮನ್ಪುಜಿ ಟುಗೆದರ್ ಮನ್ಪುಜಿ ದಾಯ ಪಂಡ ಎಡ್ಡೆ ಪುಜಿ ಬತ್ತದ ಎಂಕ್ ಪಾತೆರೆ ಚಾನ್ಸೆ ಜನ ಎಂಕಲ ಅವು ಸಮಾಪುಜಿ ಎಂಕಲ ಜನಕ್ಕೆಲ್ಲ ಪಾತೆರೆ ದಿಕ್ಕುಜಿ ಜಾಸ್ತಿ ಹಾಯಿ ದುದಾದೆ ಅವು ತುಯ ಆ ದೀಪ್ ಬರ್ಪೆ ಬಂಡೆ ಲೈವ್ಗು ಟುಗೆದರ್ ಐಕ್ ಅಲ್ದ್ರ ಬಗ್ಗೆ ದೆಪ್ಪನ್ ಟುಗೆದರ್ ದಿಪ್ಪನ್ ಒಂಜವು ಲಿಪ್ಸ್ಟಿಕ್ ಪಾರ್ದ್ ದೂರಗೈನಿ ಪೋಪಿನಿಯೇ ಪೋಪುನಿ ಕೆಸರು ಕಂಡಾಗ ದಕ್ಕೋರ ದೆತ್ತಕ್ಕು ನೆಂಚು ಪಾಡ್ ದೆತ್ತಕ್ಕುನ್ ಆಯ್ ಬೈಜೆ ಬೊಕ್ಕ ಸರ್ತಿ ಬಲ್ಲೆ ಮಂಡ ಗ್ಯಾರಂಟಿ ಬರ್ಪುಜಿ ತೂಲೆ ಮುಪ್ಪು ಸುದರ್ತ್ ಬಂಡ ಆಯ್ ವನಿತಾ ಆಯ್ ಪನ್ನೆಕ್ಕೆ ಬತ್ತೀನಿ ಇಜ್ಜಿನ ಟುಗೆದರ್ ಮನ್ಪುಜಿ ಸಿಂಗಲ್ ಯಾವ್ ಇಂಟು ಎಡ್ಡತ್ತತೆ ಟುಗೆದರ್ ಆಯ್ ಬರಂದೆ ಮಿನಿಗುಲ್ರು ಆಯ್ ಅಣ್ಣ ಓ ಅಂಜ ಇನ್ನಿಗೆ ನಿಂದಿರ್ತೀನತೆ ಎಂಚಿನ ಮ್ಯಾಚಿ ಪೋಯ್ಜಾರ ಮ್ಯಾಚಿಗ್ ಅಂಜವ ಮ್ಯಾಚಿಗೆ ಪೋಯ್ಜಾರ ವನಿತಾ ಅಗಲ್ ಟುಗೆದರ್ ಹಾ ಬರ್ಪೆ ಬಂತೆ ಮಾರ್ರೆ ಐದತೆ ಸರಿಜ್ಜೆ ಮಂಗೆ ಹಾ ಪೋಯ್ಟು ಅಂದ ಏರೇನು ಕಾವ್ಯನಾ ನಿಕ್ಕೇರ್ ಬನ್ನಿ ಎರಡ ಪಾತೆರುಡುಗೆ ಎಲ್ಲ ಪತ್ತು ಪಾತೆರ್ದು ಬರೋಡ ಅಂದ್ ಎರಡ ಪಾತೆರುಡುಗೆ ಕೇಂದುಲಗೆ ಮ್ಯಾಚ್ ಉಂಡು ಮ್ಯಾಚ್ ಉಂಡು ವರದಾಂಡ್ಗೆ ವನಿತಾ ಕಜಿಪು ಹಾಯ್ ಮೂರ್ತಿ ಬ್ರೋ ದೇವರೇ ಮಾಲಿ ಇಜ್ಜಿಗೆ ಮ್ಯಾಚ್ ತುಯರೆಗ್ ಅನ್ನು ಅನ್ನಗ್ ಇರ್ಬೋಲೆ ಮ್ಯಾಚ್ಲೆ ಕೋರಿ ರೊಟ್ಟಿ ತೂಲ ಸೊಬಾಯಿ ಪುಕ್ಕಡೆತ ಬನ್ನಿ ಆಯ್ ಬುರ್ಚಿ ಬರ್ಪುಂಡು ಇನಿ ಬಿಸಿ ಮ್ಯಾಚ್ ಉಂಡು ಅಂದಂದೆ ತುಲಿ ತುಲಿ ವಿನ್ ಆವಡ್ ಈರ್ಗೊಪ್ಪು ಜರತ ಈರತ್ತ ಗೊಬ್ಬುನು
ఈరిగొబ్బునాండావు. పక్కడే పనిది. ఛీ! హాయ్. ఎంకులు ఫ్రైడే గొబ్బు. శుక్రవాರ గొబ్బున గొబ్బులే. ఎంకులు తూపుಜ గొబ్బುన. ఆయన పంతేన్ ಬರ್ಪತಾಪಂಡು ಶೋಭಾ ಮ್ಯಾಮ್ ತುಯ್ಯಾರ ಎಂಚಿನೇನ್ ತೂಪಿನ್ ಯಾವ್ ಫುಲ್ ಜೋಸುಡುಲ್ಲೆ ಬತ್ತೆ ಬೆಪ್ಪೆಂಡಿ ಕಮೆಂಟ್ಸ್ ವನಿತಾ ದಾದ ಸ್ಪೆಷಲ್ ಭಾರತ್ ಆರು ಮಾಲ್ಡ್ ಗೊಬ್ಬುನಿಗೆ ಭಾರತ್ ಗೊಬ್ಬಡು ಆರ್ ರವ್ವೆ ಅದು ಬೇಲೆ ಅವತ್ತು ಹಿರಿಯರ ಚಾನೆಲ್ಗೆ ಊರಿಗೆ ಮಾಲುಂಡಾ ಊರಿಗೆ ಮಾಲಿಜ್ಜಿ ದೀಪು ಓ ದೀಪಾವಳಿ ಇಜ್ಜಿ ನಾಟ್ಬೋಟು ಯಾನ್ ಸತ್ಯ ಪೂಜೆ ಆಯ್ತು ಊಲ ಮನ್ಪುಂತುಲ ಶೋಭಾ ಸ್ಕ್ರೀನ್ ಎಲ್ಲಿ ಅದು ಬರೋದುಂಡು ಅವು ತೂಯರ ಬರ್ಪುಜೇರಿ ಏರ್ಲ ಛೇ ಈ ಮಂದೆ ಊರಿಗೆ ಮಾಲಿ ಇಜ್ಜಿ ಬಾಲುಂಡು ಅದ್ದಿ ಕಾಂಡ ಸಜ್ಜಿಗೆ ಕೊಡೆ ಸಜ್ಜಿಗೆ ಈ ಕಾಂಡ ಸಜ್ಜಿಗೆ ಇಂಕ್ ನರಕದ ಸಜ್ಜಿಗೆ ಈ ಪೊಂಜೋ ಟುಗೆದರ್ ಈತ್ ತೂ ಪೊರ್ಲು ಆದಿನ ಅನ್ನಿಯೇ ತೂವರ್ಚ ಜನಕ್ಲು ಮಗ ಮರ್ಲೇರ್ಲಕ ಮಂತ್ರುಂಡತೆ ಓಳ ನರಮನ್ಲ ಬರ್ಪುಜ ಒಂಜಿ ಸ್ಟೈಲ್ ಆದ್ ಬತ್ತುಂಡ ಒಂತ ಜನಕ್ಲು ಬತ್ತ ತೂದು ಪೋಪೆರ್ ಅವೆಕ್ಕೋಸ್ಕರ ಬರ್ಪುಂಡು ಎಲ್ಲ ಬರ್ಪೆಯ ಹೌದಾ ಎಲ್ಲ ಬರ್ಪುನಿ ಇತ್ತೆ ಪೋಪಿನ ನಿಕ್ ದೂರ ಬಾರುಂಡು ಲೈಕ್ ಕೊರ್ಲೆ ಮಾರು ಲೈಕ್ ಕೊರ್ತು ಜೀರಕ್ಲು ಶೋಭಾ ಒರ್ಮ ಗಂಟೆ ಮುಂಟ ಮಾತ್ರ ಟುಗೆದರ್ ಕ್ಯಾನ್ಸಲ್ ಮನ್ಪರ್ ಹೋದ್ ಪಿರ ಬರ್ಪೆ ಗುಡ್ ಜಾಬ್ ಶೋಭಾ ಯಾನ್ ಅವ್ನು ಕ್ಯಾನ್ಸಲ್ ಮಾಡ್ತಿದ್ದು ರಿಟರ್ನ್ ಬರ್ಪೆ ನಾವ ಎಂಕ ನೆಟ್ ಟುಗೆದರ್ ದೆಪ್ಪರೆ ಗೊತ್ತಿಜ್ಜಿ ಓಕೆ ಬಾಯ್ ಹೊಡಿತಾ ಪೋಪಿನ ಶೋಭಾ ಪೊಯ್ಗೆ ಏರಿಗ್ ಬೊಕ್ಕ ಬತ್ತುಂಡಾರೆಗ್ ಜಾಯಿನ್ ಅವರ್ ಬೇರೆ ಪೂಜಾ ಕ್ಯಾನ್ಸಲ್ ಎಂಚಿನ ಅವು ಬೊಕ ಎಲ್ಲಿಯ ಸ್ಕ್ರೀನ್ ತೋಜುಂಡ್ಯಾ ಟುಗೆದರ್ ಕೊರ್ಪೆತ ಅವು ಸ್ಕ್ರೀನ್ ಎಂಕ್ ಲಾಸ್ಟ್ ಉಂಟಲ್ಲ ಎಲ್ಲಿಯನಿ ಮಲ್ಲ ಬೊಕ ಇಂಕ ಆಯ್ ಬತ್ತು ಪೋಂಡಲ ಎನ್ನ ಸ್ಕ್ರೀನ್ ಇಂಚೆನಿ ಒಂಥರ ತೋಜ್ಜ ಸರಿ ತೋಜ್ಜು ಮೋನ ಪುರ ಕರೆಕ್ಟ್ ಆದ್ ಅವೇಕ್ ದಾದಾಪು ಆಯ್ ಬರ್ಪುಜೆ ತುಲ ಆಯ್ ಒರ್ಮ ಎನ್ಮರೆಗ್ ಬರ್ಪೆ ಬಂಡೆ ಗೊತ್ತಂಡ ಓಕೆ ಬಂಡೆ ಆಯ್ ಪಕ್ಕಡೆ ಬನ್ನಿ ಒಂಜಿ ಮೆಸೇಜ್ ಎಲ್ಲ ಪಾಡುಜೆದ ಬತ್ತುದು ಯಾನ್ ಕೊರ್ತೆ ಲೈಕ್ ಬರ್ತೇಕ ಅಂದಿ ನಾಳೆ ನಾಳೆ ಕೊಡ್ತೀನಿ ಏತ್ ಜನ ಬತ್ತೇರು
ಶೋಭಾ, ಮೂರ್ತಿ, ಅಂಜು, ವನಿತಾ, ಡಿಯರ್ಜಿ ಆಜೆ ತೊಡಿತೀನಿ 2 ಜನ ಕೊಟ್ಟಿದ್ದೀರಿ ಎಲ್ಲ ಇದು. ಜನ ಕಮ್ಮಿ ಆಯ್ತು ಟುಗೆದರ್ ಇತ್ತಿನ ತೂಯರ್ ಇಷ್ಟ ಮಲ್ಪುಜೇರಿ. ಶೋಭಾ ಟುಗೆದರ್ ಇತ್ತಿನ ಜನ ಬರ್ಪುಜೇರಿ. ಕೋಡೆ ಮಸ್ತ್ ಇತ್ತೇರಿ. ಸ್ಕ್ರೀನ್ ಎಲ್ಲಿ ತೋಜುಂಡ ಬರ್ಪುಜೇರಿ. ಇಲ್ಲದ ಹಾಕಿದ್ದು. ನೀರ್ ದೋಸೆ ಗ್ಯಾಸ್ ಅಡಲ್ಲ ಏನ್ ತಿನ್ಪುಜಿ ಹಾಲ್ ಮಾತ್ರ ಅಲ್ಲ 4 ಗಂಟೆ ಗೊತ್ತಲ್ಲ 5 ಗಂಟೆ ಗೊತ್ತಲ್ಲ ಮಂತ್ ತೊಂದ್ರೆ ಫುಡ್ ಲೈಕ್ ಅವನು ಅಂತ ಬರ ಮುಂಜಾನೆ ವರಿ ಬರ್ಲೆ ಹೆಂಗ್ ಭಯಂಕರ ಸ್ಟಾರ್ಟ್ ಅಲ್ಲಿ ಎಲ್ಲ ಪಾತಿರ್ಜಿ ಕಜಿಪು ಕೊಕ್ಕ ಎಂಕು ಕೊಕ್ಕ ಪಾಲಕ್ ಚಿಕನ್ ಪಾಲಕ್ ಬಾರ್ದು ಅವ ಮಂತೆ ಬೊಕ ಇಂಕಲ ಕೆಂಪು ಕಜಿ ಜಪ್ಪುಜಿಯ ಪಚ್ಚದ ಮಾತ್ರ ಹಾಯ್ ಸುರೇಂದ್ರಂ ಹಾಯ್ ಲೈಕ್ ಕೊರ್ಲೇವೆ ಮತ್ತೆ ನಾಕು ಲೈಕ್ ಕೊರ್ಲೆ ಇರ್ ಪೋಲೆ ಮಾರೆ ಉಮಿಲಿನ್ ತಿನ್ಪೆ ಉಮಿಲ್ ಬತ್ತನ ಉಮಿಲಿನ್ ತಿನ್ಪೆ ಬೊಕ ಇಂಚಿನೆ ಬಾಯಂಗ ಉಂಟು ಓ ದೇವಾ ಜೋರ್ ಬಾಯಂಗ ಉಂಟು ನನ್ನ ಮಿನಿ ಬರ್ತಿ ಟುಗೆದರ್ ಮನ್ಪರ ಬನ್ನಿ ಆ ಮನ್ಪಿಚಿ ಹೆಂಗ ಆಪುಜಿ ಪಾತೆರಲ್ಲತ್ತ ಬುಡ್ರಲ್ಲತ್ತ ಚಾತು ನಿಲ್ತೆ ಈಗ ಮಂಡೆ ಸರಿ ಜೈ ಗೆಬ್ಬುಗುಲ್ಲ ಇಂಚ ಬತ್ತನೆ ಎಲ್ಲ ಪಾತೆರ್ಜಿ ಇಪ್ಪ ಮಾರೆ ಲೈವ್ ನಗ ಆಪುಜಿ ಎಂಚಿನ ಆಪುಜಿ ದೇವಾ ಆನಿ ಎನ್ನ ಪೋಸ್ಟ್ ಒತ್ತು ಬರ್ಪು ಪೋಸ್ಟ್ ಪೋ ಮಾರ ತೂಲ ಜೋಬ ಆಪುಜಿಗೆ ಲೈವ್ ಕೊರ್ನಾಗ ಪೋಸ್ಟ್ ಹೋಗ್ಯಾತಾ ಉಮ್ಮಿಲೆ ತಿಂದು ಹಿಂಚಾತಿರಿ ಭಾರತಕ್ಕೆ ಅಲ್ಲಿ ತಿಂಪಿನೆ ಇತ್ತೆಲ್ಲ ಅಂಚೆನೆ ಪೋಯಿನಿ ಆಪುಜಿ ಹೌದಾನೆ ಆಪುಜಿ ಚೂರುಂತ ಅಂಚೆನೆ ಇತ್ತ ತುಲೆಗೆ ಆಪುಜ
ಒರ ಶೋಭತ್ತುಲೆಯ ಬರ ಆಪು ಚಚ್ಚಂದು ಆಪುಜಿ ಬರೊಂದುಲ್ಲೆತ. ಒಂದ್ ನಿಮಿಷ ಹೌದಾನೆ ಆಪುಜಿ ಕಾಪಿ ಲಿಂಕ್ ಆತುಂಡು. ಇತ್ತೆ ಪಾಡ್ಲೆ ತುಲೆಗೆ ಕುಡಂಜಿ ತುಲೆಗೆ ತೂಲ ಮರ ಇತ್ತೆ ಒಂಜಿ ಪಾಡಿಯ ತುಲೆಗೆ. ಇತ್ತೆ ತುಲೆಗೆ ಬರ್ಪೆ ಅರ್ಧ ಗಂಟೆ ಅವು ಅವು ಇತ್ತೆ ತುಲೆಗೆ ಇತ್ತೆ ಒಂಜಿ ಕುಡೊಂಜಿ ಪಾಡಿ ತುಲೆಗೆ ಅವೇ. ಇಂಕುಲ ಶೋಪ್ ಐತೆ ಬೇತಕ್ಲೆ ಆಪುಂಡು ಯಾನ್ ತೂಯೆ ಅಂದ ಆಪುಂಡು ಇಜ್ಜಿಗೆ ದಾದ ಆಪುಜಿ ಮಂಡೆ ದಿನ ಚೂರು ಇತ್ತೆ ಒಂಜಿ ಇತ್ತೆ ಪಾಡಿಯ ತುಲೆಗೆ ಮಿತ್ತುಡು ಅವೇನ್ ಒತ್ತುದು ಕ್ಲಿಕ್ ಮಂತ್ ಬಿಡು ಅವು ದಾದನ ಕೇಂಡತ್ತ ಇನ್ವೈಟ್ ಮನ್ಪುಡು. ಗಾಡ್ ಪ್ರಾಮಿಸ್ ಎಂಡ್ ಆಪುಜಿ ಶೋಭ ಒಂಜಿ ಚೂರು ಬತ್ತು ಪೋಲೆಯ ಅವೆ ಲಿಂಕ್ ಇತ್ತೆ ಒಂಜಿ 10-5 ನಿಮಿಷಲ ಆಯ್ಜಿ ಇತ್ತೆ ರೀಸೆಂಟ್ ಪಾಡಿಯಾನು ಕುಡೊಂಜೇಕ್ ಲಿಂಕ್ ತಾನೆ ಓಪನ್ ಆಪುಜಿ ಒಂದ್ ನಿಮಿಷ ಏತ್ ಪಾಡಿಯಾನು ಇತ್ತೆ ಪಾಡ್ದೆ ಆಪುಂಡು ಮುರಂದ ಲೆಕ್ಕನೆ ಪಾಡ್ದಿನಿ ಒಂದು ಸೇಮ್ ಇತ್ತೆ ತುಲೆಗೆ ಅನ್ಬೋದು ಚೆಕ್ ಮಾಡ್ತದು ಕರೆಕ್ಟ್ ಪಾಡ್ಲಿ ಪಾಡ್ದೆ ಶೋಭಾ ಇತ್ತೆ ಕುಡರ ಪೋಲೆಗೆ ಏರಾಂಡಲ ಸ್ಟಾರ್ಟಿಂಗ್ ಪಾಡ್ದಿನ ಪೋಯಿನ ವಾರಡ್ ಪಾಡ್ದಿನ ಅತ್ತು ಪೋಯಿನ ವಾರಡ್ ಪಾಡ್ದಿನ ಅತ್ತು ಕುಡಂಜಿ ತುಲೆಗೆ ಇತ್ತೆ ರೀಸೆಂಟ್ ಅದು ಇತ್ತೆ ಪಾಡಿಯ ಯಾನ್ ಪೋಪೆ ಟಾಟ ಆಪುಂಡಿಯಾ ಒಂದ್ ನಿಮಿಷ ಉಂತುಲೆ ಪೋರ್ಚಿ.